ಹಾಯ್ ಹಲೋ ಗೈಸ್ ಗುಡ್ ಮಾರ್ನಿಂಗ್ ಮಾಡ್ತಿರಲಿಲ್ಲ ವೆಲ್ಕಮ್ ಬ್ಯಾಕ್ ಟು ಹರ್ಷಿ ಸಾಲಿ ವ್ಲಾಗ್ ಯೂಟ್ಯೂಬ್ ಚಾನಲ್ ಗೈಸ್ ಇನ್ನು ಸಂಡೆ ಇತ್ತ ಗಂಟೆ 7:20 ಇನ್ನು ಸಂಡೆ ದಾದ ಪುರ ಮನ್ಪೆಂದಿಕ್ಕೆ ಇಲ್ಲಿಸ್ಬೇಕು ಇತ್ತು ಸಂಡೆ 7:20 ಇತ್ತ ಪಕ್ಕ ಪಕ್ಕ ಆಡಿತ ನೆಲ ಒರೆಸೋಡು ಆಯ್ತು ಬೊಕ್ಕ ಮೆಗ್ಗೆದರ ಮಂತೊಂದಿಲ್ಲ ಬಲಿ ತುಕ್ಕ ತಿಂಡಿ ಎಲ್ಲ ದೋಸೆ ಒಂದು ದೋಸೆ ಮಂತೊಂದಿಲ್ಲ ಒಂದು ಎಂಕ್ಲಿನಿ ಉರ್ದು ದೋಸೆ ಎಲ್ಲ ಬೊಕ್ಕ ಬಾಜಿಲ್ಲ ತಿಂಡಿ ಬೊಕ್ಕ ಎಂಕ್ಲಿನಿ ಸ್ಪೆಷಲ್ ಅದು ಮ್ಯಾಗಿ ಮನ್ಪರುಂಡು ಬೊಕ್ಕ ಇತ್ತ ಪೂರ ಬೇಲೆ ಪೂರ ಅದು ತಿಂಡಿ ಪೂರ ತಿಂದರ ಪರ ಅಡಿತದ ಪೂರ ಒರೆಸೋದು ಇವರು ಕುಂಟಾಡ್ದರುಂಡು ಪೂರ ಬೇಲೆ ಆಯ್ ಬೊಕ್ಕ ನಿಕ್ಲಿ ತಿಕ್ಕೋಕೆನಾ ಹಾಯ್ ಗಾಯ್ಸ್ ಎಂಗ್ಲ ಪೂರ ಬೇಲೆ ಆಂಡ್ ಪೂರ ನೆಲ್ಲ ಒರೆಸಿದ ಕುಂಟಾಡ್ತಿದ್ದು ಪೂರ ಆಂಡ್ ಮೀದ್ ಪೂರ ಆಂಡ್ ಇತ್ತ ತಿಂಡಿ ತಿನ್ನೋಡು ಅಕ್ಲು ಪೂರ ತಿಂತೇರು ಮೆಕ್ಕೆನಕ್ಲು ಪೂರ ನಾನು ತಿನ್ನೋಡು ತಿಂಡಿ ಅವೇ ಉರ್ದು ದೋಸೆ ಐಕ್ ಬಾಜಿ ಅವೆಂಚಿನ ನೀರು ಬೂರಂದೆ ಪುಂಜು ನೀರು ಬೋಯತ್ ಎಣ್ಣೆ ಪಾರ್ದ ಮಾರೆ ಬೆಂಚನ್ನ ತುಲೆ ಬಾಜಿ ಬೊಕ್ಕ ಉರ್ದು ದೋಸೆ ತುಕ ಎಂಚಾತ ಅಂತ ತೂರ್ ಪಂಡು ತಿಂದಾವೆ ಶುಂಠಿ ಪುರ ವಾರ್ದೇನು ಶುಂಠಿ ಚೋಕಾತು ಬಾಜಿ ಸ್ಪೈಸಿ ಅದು ಖಾರ ಚೋಕಾತು ಕಾಯಿ ಮುಂಚೆ ಬಾದು ರೆಡ್ ಚಿದಗಿದ್ದಿ ತುಲೆ ಕಣ್ಣು ಬಿಡ್ತಿ ನಾನಲ್ಲ ಮ್ಯಾವ್ ಮ್ಯಾವ್ ಪಂತು ಬುಡು ಎಲ್ಲ ಅಂಜಿಟ್ಟು ಬಿಡು ಫೋ ಅವರದು ಗೈಸ್ ಇತ್ತೆ ಗಂಟೆ 10 ಆ್ಯಂಡ್ ಯಾನ್ ಪಂದಿತ್ತ ಮ್ಯಾಗಿ ಮನ್ಪೊಡು ಇತ್ತೆ ಮನ್ಪರಿಜ್ಜಿ ಚೂರು ಬೊಕ್ಕ ಐಕ್ ಒಂಥರ ಸ್ಪೆಷಲ್ ಅದು ಮನ್ಪುನ ನಾರ್ಮಲ್ ಅದು ಮ್ಯಾಗಿ ಮನ್ಪುನ ಅತ್ತೆ ಕ್ಯಾರೆಟ್ ಬಟಾಣಿ ನೀರುಳ್ಳಿ ಅವು ಪೂರ ಪಾಳು ಮನ್ಪುನ ಅಂಚ ದೆನಿತ್ತೆ ರಪ್ಪ ರಪ್ಪ ಎಲ್ಲೆಲ್ಲ ಮಂತ್ ಮುರುಡು ಶೋಕು ಮಂತದ್ದು ಬೊಕ್ಕ ಬಟಾಣಿ ನೀರು ಪಾಡ್ದಿತ್ತೆ ಕೋಡೆನೆ ಅಂಚ ಒಂದೇನೆಲ್ಲ ಮೂರ್ದು ಬೊಕ್ಕ ನಿಕ್ಲಿ ಮನ್ಪುನ ಗದಸ್ಬೆ
ಕ್ಯಾರೆಟ್ ಪೂರ ಮೂರ್ದತ್ತು ಕ್ಯಾರೆಟ್ ತುರಿನ ಒಕ್ಕದೇನು ಪೂರ ಎಲ್ಲೆಲ್ಲಿ ಸ್ಲೈಡ್ ಎಲ್ಲೆಲ್ಲಿ ಮಂತು ಮೂರ್ನ ಮತ್ತು ಹೆಂಚಿನ ಮ್ಯಾಗಿ ಮಂತಿನ ಮ್ಯಾಗಿ ರೆಡಿ ಕಲರ್ಫುಲ್ ಆದುಂಡದು ತೂನಾಗ ತುಲೆ ಮ್ಯಾಗಿ ರೆಡಿ ಅನ್ನ ಗೊತ್ತುಜಿ ಎಂಚಾತನು ಏನು ಟೇಸ್ಟ್ಲ ತೂತುಜಿ ತುಕ ತಿಂದು ನಿಕ್ಲೆ ಪನ್ಪೆ ಎಂಚಾತನು ಒಂದು ಗೊತ್ತುಜಿ ಮಸ್ತ್ ಶೋಕ ದಿಪ್ಪು ದಯಪಂಡ ಏಪಲ ಮನ್ಪುನ ಚೂರು ಡಿಫ್ರೆಂಟ್ ಆದ್ ಮಂತೀನಿ ಅದೇ ಅಂಚ ವೆಗಾರ್ದು ಬೋನ್ ಮಂತ್ ಅವರದ್ದು ಸೀದಾ ಬಂದು ಉಳ್ಳಾಯಿ ಅವು ಬರ್ಪುಜಿತ್ತೆ ಸೀಟ ಉಂಟು ಕಮ್ಮಿ ಮಸ್ತ್ ಶೋಕ ಆತಂದು ಮಾತ್ರ ಬಟನ್ ನಿಚ್ಚೋದು ಬೈಪತ್ತು ಪಾವಡ್ ಇತ್ತಂದು ನೆನ್ ಮನ್ಪುನ ಸಿಂಪಲ್ ಎಂಚ ಪಂಡ ಫಸ್ಟಿಗೆ ನೀರುಳ್ಳಿ ಬೊಕ್ಕ ಚಿಲ್ಲಿನ ಗ್ರೀನ್ ಚಿಲ್ಲಿನ ಎಲ್ಲೆಲ್ಲ ಕಟ್ ಮಾಡ್ತಿದ್ದು ಎಣ್ಣೆಡು ಫ್ರೈ ಮಾಡ್ಬಿಡು ಬ್ರೌನ್ ಕಲರ್ ಬರ್ಪುನಬಿಟ್ಟು ಫ್ರೈ ಮಾಡ್ಬಿಡು ಅದ್ರ ಬೊಕ್ಕ ಟೊಮೆಟೊ ಕ್ಯಾರೆಟ್ ಬಟಾಣಿ ಟೊಮೆಟೊ ಕ್ಯಾರೆಟ್ ಬಟಾಣಿ ಮೂಜೆನ ಪಾಡು ಅದಕ್ಕೆ ಪಾರ್ದು ಅಂತ ಫ್ರೈ ಮಾಡ್ತಿದ್ದೆ ನೀರು ಪಾರ್ದು ಬೇಯ್ಪದು ಚೂರು ಕೊದಿಯೋನ್ ಬಂದಾಗ ನೀರು ನಮಕ್ ಮ್ಯಾಗಿ ಹಿಂಗಾರ ಏತು ನೀರು ಬೋಡು ಆತು ನೀರು ಪಾಡುಡು ಕೊದಿಯೋನ್ ಬಂದಾಗ ನೆಕ್ಸ್ಟ್ ಉಪ್ಪು ಏತು ಬೋಡು ಆತು ಪಾಡು ಬೊಕ್ಕ ಉಪ್ಪು ಪಾರ್ದು ಮ್ಯಾಗಿ ಮಸಾಲ ಉಂಡತೆ ಐನ್ ಪಾಡು ಅವು ಪಾರ್ದು ಬಟಾಣಿ ಒಂಚೂರು ಬಟಾಣಿ ಬೈಯೋನ್ ಬಂದಾಗ ಒಂದೊಂದೇ ಬೇಯೋನ್ ಬಂದಾಗ ಮ್ಯಾಗಿ ಪಾಡ್ದು ಒಂಜಲೆ ನೀರು ಕಮ್ಮಿಯಿಂದ ಆಂಡ ಅದಕ್ಕೆ ವಾಪಸ್ ನೀರು ಪಾಡ್ದು ಮ್ಯಾಗಿ ಬೇಯ್ಪುನ ಮುಟ್ಟ ಬೇಯ್ಪದ ಬೊಕ್ಕ ನಮಕ್ ರೆಡಿ ಖಾರ ಬೋಡಂಡ ಖಾರ ಒಂಚೂರು ಒಂಜೊಳ್ಳೆ ಖಾರ ಬೋಡಂಡ ಇತ್ತ ಖಾರ ಯಾಯ್ ತಿಂದಂಡ ಚಿಲ್ಲಿ ಪೌಡರ್ ಪಾಡ್ನ ಮಸ್ತ್ ಶೋಕ ಆಪುಂಡು ಎಂಕ್ ಚೂರು ಪಾಡ್ಯ ಮಸ್ತ್ ಖಾರ ಆತುಂಡು ಖಾರ ಪಂಡ ಮೀಡಿಯಮ್ ಖಾರ ಆತುಂಡು ಮಸ್ತ್ ಶೋಕ ಆಪುಂಡು ನಿಕ್ಲರ್ ಮಂತುಲೆ ನೆತ್ತ ವೀಡಿಯೋ ನಾನು ಶಾರ್ಟ್ಸ್ ಮಂತದ ಬೇತನೆ ಪಾಡ್ವೆ ಪ್ಲಸ್ ಈತೆ ಸಿಂಪಲ್ ವೀಡಿಯೋ ತಗೊಂಡ್ ಬಲೆ ಶಾರ್ಟ್ಸ್ ಪಾಡ್ವೆ ತುಲೆ ತುಯರ ಶೋಕ್ ಉಂಡತೆ ಅಂಚನ ನಿಕ್ಲ ಮನ್ಪಲೆ ಮಸ್ತ್ ಶೋಕ್ ಅಪ್ಪುಂಡು ಇತ್ತೆ ಎಂಕ್ಲೆ ಮಧ್ಯಾಹ್ನ ಕಚಿಪು ದಾಲೇಜಿತ್ತು ಅಂಚ ಬೆಂಡೆಕಾಯಿ ಕೊಯ್ದು ಇತ್ತೆರು ನಾನು ತೋಟಡೆ ಆತೇನೆ ಅಂಚ ಬೆಂಡೆಕಾಯಿ ಪಲ್ಯ ಮನ್ಪುಡು ಬೆಂಡೆಕಾಯಿ ಫಸ್ಟ್ 3 ಉಡತೆ ಬಲೆ 3 ನಾನು ಒರೆಸೋದಾ ಒಟ್ಟಿಗೆ ತಗೋಬೇಕು ಸುರುಕುವಾನಿ ಟೊಮೆಟೊ ಉಂಟಾ ಅಮ್ಮ ಕೊಚ್ಚಿ ಕಾಯಿಂಜಿ ಕಾರಂಜಿ ಬೇಗ ಸಾಕು ಕೊಚ್ಚಿತ್ತು ಕೊಯ್ದ ಬನ್ನಿನೈತೆ ಗೊತ್ತಿಲ್ಲ ಇದು ನಾಲ್ಕು ನೋಡ್ತೇನೆ ಸಾಕಿ ಇದು ಉಂಟು ಈರುಳ್ಳಿ ಒಂದೇ ಅವೆಲ್ಲ രണ്ട് എത്തിയാക്കോ രണ്ടു കട കഞ്ചി ആ വെഞ്ചിനെ കാറുണ്ടടവും കൊച്ചി കഞ്ചി വെച്ച് തെങ്ങടഞ്ചി
ಅದಿಲ್ಲ ಕಾತು ಮಧ್ಯಾಹ್ನ ಒಂದು ಸಾರು ಬೇಕಂದ್ರೆ ಇನ್ನಾರು ನೀರು ಮಧ್ಯಾಹ್ನ ಅವರು ಬೆಂಡೆಕಾಯಿ ತಿಂದಿದ್ದಾರೆ ಅವು ಮಿಕ್ಕಿದ ಕೈತಾರ ಉಂಡ ಅದು ಹೋಗ್ತೀನಿ ಕೋಡಿಗೆ ಅರೆಪ್ಪುಲೆಂಕ ಮೀಂದ ಉಂಗೆಲಿಂದ ಕೈತಾ ಇರ್ತದೆ ಕೋಡಿನ ಚೂರು ತರ ಸಿಗ್ತದೆ ಅದು ಒಬ್ಬ ಕೊಜ್ಜೊಕ್ಕ ಸರಿ ಆಗ್ತದೆ ಅರೆಪ್ಪು ಒಗ್ಗರಣೆ ನೀರು ಹಾಕೋದು ಒಂಚೂರು ಪುಳಿ ಕುದಿಸಿದ ಹಾಕೋದು ಕೊಯ್ ನೀರಿಲ್ಲ ಕೊಟ್ಟು ಕಾಯಿ ಮುಂಚೆ ಬಾರ್ದು ಒಂದು 5 ನಂಗೆ ಒಂದು 2 ಕೊಜ್ಜಿನ ಒಬ್ಬ ಸಾರ ಬಿಟ್ಟಿದ್ದಾರೆ ಟೊಮೆಟೊ ಜಿಲ್ಲೆ ಹಾಕಿದ ಟೊಮೆಟೊ ಜಿಲ್ಲೆ ಎಷ್ಟು ಗೊತ್ತಿತ್ತು ಮೆಣಕಾಯಿ ತಗೋತಾರೆ ಏನು ಹುಚ್ಚರಜ್ಜ 2 ಟೊಮೆಟೊ ಇದೆ ನಂಗೆ ಮಾಡಿ ಅದು ಟೊಮೆಟೊ ಅದು ನೀರುಳ್ಳಿ ಒಂದು ಹೇಳ್ತೀನಿ 5 ರೂಪಾಯಿದ ಕಾಯಿ ಮಿರ್ಚಿ ಕ್ಯಾರೆಟ್ ರೆಡ್ ನನಗೇನಂದ್ರೆ ಉಪ್ಪಿರು ಕೊತ್ತಂಬರಿ ಸೊಪ್ಪು ನಿಜ ಅತ್ತು ಜೋಗುಳ ನೆನಪಾಗು ಅಮ್ಮ ಒಗ್ಗರಣೆ ಆಗ್ಬೇಕು ನೀರುಳ್ಳಿ ಬಾಟ್ನತ ಹಾಂ ನೆಕ್ಸ್ಟ್ ನೀರುಳ್ಳಿ ಬೊಕ್ಕ ಕಾಯಿ ಮುಂಚಿ ಬಾಯ್ತು ಹಾಂ ಟೊಮೆಟೊ ಒಂಜಿ ಮಿಸ್ ಉಂಟು ಟೊಮೆಟೊ ಖಾಲಿ ಆಗಬೇಕು ಮ್ಯಾಗಿ ಒಂಚೂರು ಫ್ರೈ ಮಾಡ್ತದೆ ಬ್ರೌನ್ ಕಲರ್ ಆಗಿದೆ ನೀರು ಮಾಡ್ತದೆ ಬೆಂಡೆಕಾಯಿ ಮಾಡಿ ಮುಕ್ಕಿತ್ತು ಪುಡಿ ಪುಂಚಿದ್ ಬಾರ್ದು ಯಾಪಂದ್ರೆ ಟೊಮೆಟೊ ಬಾರ್ದಿದೆ ನಮ್ಮ ಮೈಕ್ ಇತ್ತೆ ತಾರೆ ಪೇರದ್ ನೆಕ್ ಪಾಡು ಉಪ್ಪು ಬಾಳು ಉಪ್ಪು ಕೊದ್ದೊಂದಿತ್ತು ಮಗ ನೆಕ್ ತಾರೆ ಬಾಳು
ಒಂದು ನೀರು ಆದಿದ್ದು ಬೇಯಿ ಬೊಕ್ಕ ಬೆಂಡೆಕಾಯಿ ಪಲ್ಯ ರೆಡಿ. ಆಂಡು ಬೆಂಡೆಕಾಯಿದ ಪಲ್ಯ ಎಲ್ಲ ಆಂಡ ಅವನುಂಡು ಕೊದ್ದೊಂದುಂಡು ಜಾವುಡತೆ ಬೆಂಡೆಕಾಯಿ ಸೂ ಬರ್ಪುಂಡು. ಒಂದು ಕಾಯಿ ಮುಂಚಿದ ಖಾರ ಮಸ್ತ್ ಖಾರ ಉಂಡು ಕಾಯಿ ಮುಂಚಿ. ನಾನು ಇತ್ತ ಬಡ ಅಪ್ಪುಜಿ ಒಂಚೂರು ಲೇಟ್ ಉಂಟು ಎಂಕ್ಲು ಒಂದು 2 ಗಂಟೆ ಅನ್ನಗ ಮನಸ್ಸು ಮಂತ್ ಜಿಪ್ಪುನ ಲಕ್ಕುನ ಒಕ್ಕ ಬಯ್ಯಾಗ ಒಂಚಿ ಒಂದು ಕುಜಲ್ಗೆ ಫ್ಲಾಕ್ಸ್ ಸೀಡ್ಸ್ ಪಾಡು ಆನಿರಬಾರ್ದು ಮಸ್ತ್ ಟೈಮ್ ಮಾಡು ಇನ್ನು ಪಾಡು. ಮೊರನೇ ಸಂಡೇ ನಾನು ಎಗ್ ವೈಟ್ ಪಾಡ್ದಿದ್ದೆ ಆಯ್ತು ತುಂಬದ ಸಂಡೇ ವೀಡಿಯೋ ಮಾಡ್ತಿದ್ದೆ ಎಗ್ ವೈಟೇ ಪಾಡ್ದಿದ್ದೀನಿ. ಇನ್ನು ಫ್ಲಾಕ್ಸ್ ಸೀಡ್ಸ್ ಪಾಡು ಒಂದಿಲ್ಲ. ನಿಕ್ಲೊಂದು ನೆನಪುಂಡ ₹1 ಪುಲಿ ಲಾಸ್ಟ್ ಟೈಮ್ ಚಾಕ್ಲೇಟ್ಸ್ ಪೂರ ಇಲ್ಲಿ ದುಂಬದ ಚಾಕ್ಲೇಟ್ಸ್ ಪೂರ ವೀಡಿಯೋ ಮನ್ಪುನಾಗ ಫಸ್ಟ್ ಬಂದಿತ್ತ. ಎಡ್ಡಪ್ಪನಟ್ಟು ಬಿತ್ತಲುಂಡು ಪುಲಿತ. ಹಿಂಗೆ ನಿದ್ರೆ ಆಡ್ಪು. ಇತ್ತೆ ಗಂಟೆ 1:45 ಮನಸ್ಸು ಮಾಡ್ಬಿಡ ಕಜಿಪ್ಪವು ಯಾಕಲ್ಲ ಬೆಂಡೆಕಾಯಿ. ಏನು ಕೈದಪ್ಪಲೆ ಇಂದ ಒಂದು ತೋಜು ಮೇತು 1 2 3 4 5 6 ಏತುಂಡು ಆತುಂಡು ಪಕ್ಕೆಡು ಬೂ ದೋಸ್ತಿನ ಮಗಲು ಇಲ್ಲ ದೋಸ್ತಿನ ಬುದಲು ಸ್ವಲ್ಪ ಎಬ್ರಿದ ಚಾರ್ಲಿ ಪಿಕ್ಚರ್ ಓ ಚಾರ್ಲಿ. ಹಾಯ್ ಹೆಲೋ ಗೈಸ್ ಗುಡ್ ಈವ್ನಿಂಗ್ ಮಾತಿರಿಗ್ಲ ಗೈಸ್ ತೆಲೆ ಬಸಳೆ ದೊಂಪೆ ಇತ್ತುಂಡು ಆಂಡ ಐನ್ ಅಲ್ಪ ನಡ್ತಾನೆ ಮುರಳು ತೊಚ್ಪದಿತ್ತತೆ ಐನ್ ಪೀರ ದೊಂಪಗೆ ನಡ್ತಿರ್ತಲೆ ನಡ್ತಿರು ಮೂಜಿ ಕೊಡಿ ಇನ್ನು ದತ್ತದು ಅಲ್ಲಿ ನಡೆದಿತ್ತೇರು ಐನು ದೊಂಪಗೆ ನಡ್ತದೆ ಪಂಡ ಬರ್ಸ ಒಂಚೂರು ಫೋನ್ ಬತ್ತನತೆ ಪಂಡ ಲಿಮಿಟೆಡ್ ಬರ್ಸತ್ತೆ ಬೊಲ್ಪುಗು ಬಯ್ಯ ಮಾತ್ರ ಅಂಚದು ಬರ್ಸಾಗ ಆಪುಜಿ ಬಸಳೆ ಪುರ ಅಂಚ ಯಾನ್ ಕುಜಾಲಿಗೆ ಫ್ಲಾಕ್ಸ್ ಸೀಡ್ಸ್ ಪಾಡಿಯೆ ನಾನು ಒಂತೆ ಪುರ್ತಾಯಿ ಬೊಕ್ಕ ಮಿಯೋಡು ದಾದ ಪಂಡ ಬೊಕ್ಕೊಂಜಿ ದಾದ ಪಂಡ ಕಿರಿತರೆಂದು ಎಂಕ್ಲಿಗೆ ಇನ್ನು ಕಜ್ಪು ಕೋರಿ ಅಂಚ ರೊಟ್ಟಿ ಮಂತೊಂದು ಉರ್ಲೇರು ಚಿಕ್ಕಮ್ಮ ಇನ್ನು ಎಂಕ್ಲಿ ಕೋರಿ ರೊಟ್ಟಿ ಬೊಕ್ಕೊಂಜಿ ದಾದ ಪಂಡ ಅವು ಸಾಲಿತ್ತನತೆ ನೆತ್ತ ತೆಕ್ಕರದ ಸಾಲು ಐನ್ ದೆತ್ತದು ಐನ್ ಇನ್ಸೈಡ್ ಸಾಲು ಮಂತದು ಲತ್ತಾಂಡೆ ಬಿತ್ತು ಬಾರ್ದಿರು ನಾನು ಲತ್ತಾಂಡೆ ಹೆಂಗಿಲ್ಲ ತಚ್ಪ ಅಡೇ ಮುಟ್ಟುಂಟು ಲತ್ತಾನೆ ಬೊಕ್ಕ ಮುಲ್ಪ ಕೇಯಿ ನಡ್ತೀರು ನೆಟ್ಟು ಕುರಲ್ಲ ಒಂದು ಬೈದು ಮುಂಚಿ ಕುರಲ್ ಪಾಡ್ರ ಉಂಡತ ಅಂಚ ಎಂಕಲು ನೆಟ್ ಮುಲ್ಪನೆ ಮನ್ಪು. ಬೆಂಡೆಕಾಯಿ ಎಂಕಲು ಇತ್ತನೆ ಕಡು ಪಲ್ಯ ಮಂತತೆ ಪಿರಲ ಉಂಡು ನೆಟ್